ಕೃಷ್ಣ ಶುಭ ದಿನ ಮಾಡ್ತಿರಲಿಲ್ಲ ಇನಿ ಗುರುವಾರ ಇನಿ ಮದಿಮೆತ್ತಿಗೆ ನಮ್ಮ ಮಗಲ್ಲ ಮೆಹಂದಿಗೆ ಪೋಯತ್ತೆ ಅಲ್ಲ ಇನ್ನು ಮದಿಮೆ ಅಂಚೆ ಪಾಯರಂದು ನಾನು ಕೋಡೆ ಸೀರೆ ಪುರ ರಾತ್ರಿ ಪಿನ್ ಪಾಡ್ವಿ ಕೋಡೆ ಚುರು ಜಪ್ಪುನಾಗೆಲ್ಲ ಏಟಾಂಡು ಅಂಚ ಫೇಸ್ ಪುರ ಒಂಥರ ಆತಂಡು ಬಟ್ ಮುರನಿಲ್ಲ ಸರಿ ನಿದ್ದೆ ಇಜ್ಜಂಡು ಸೂಪರ್ ತಗೊಂಡಿಲ್ಲ ಒಕ್ಕ ಇನ್ನು ತಿಂಡಿ ಒಂಜಿ ವನಜಕ್ಕ ಕೊಡ್ತೀರಿ ಫ್ರೈಡ್ ರೈಸ್ ಮಲ್ತಾರೆ ಅಂಚ ಒಂಜಿ ಕೊರಿಯರು ಇಜ್ಜನ ತಿಂಡಿ ಮಲ್ಪನ ಬೇಲೆ ಇತ್ತಂಡು 9:30 ಪೋಡು ಬಂತಾರೆ ಬೇರೆ ತೋಡು 8 ಗಂಟೆ ಹಾಕೊಂಡು ಜೋಕ್ಲೆ ನಿತ್ಯ ಸ್ಕೂಲ್ ಪುರ ಪಿದಾಡ್ತದೆ ಒಕ್ಕ ಬೇಲೆ ಪುರ ಬೇಗ ಮಲ್ತದೆ ಪಿದಾಡ್ಬಿಡು ನಾನು ನಿಕ್ಲೆಗೆ ಬೊಕ್ಕ ತಿಕ್ಕ ಮದುವೆ ಪಿದಾಡ್ಯಾ ಇನ್ನಿಲ್ಲ ಲೇಟ್ ಆಂಡು ಬರೀ ಕೊಪ್ಪನಾಕಿ 10 ಗಂಟೆ ಅಂಡು ನಾನು ಕುಜಲ್ ಬರ್ತೀನಿ ನಾನು ನುಂಗು ದುಜ್ಜಿಂದು ನನ್ನ ಗಾಡಿ ಪೋನಾಗ ನುಂಗುಡತ್ತ ಉಳ್ಳೆ ಬರ್ತೀನಿ ಪೋನಾಗ ನಾನು 3 ಜನ ಬರೋಲ್ಲ ಅಂಚ ಮೀಟಿಂಗ್ 2 ಜನ ಮಾಡಿ ഒരു മൂല വൈദ്യര ಇನ್ನು ಎಂಕ್ಲಿ ಪುರ ಬೇಗ ಬಿದ್ದಾಳಿ ಬೇರೊಂದು ಲೇಟ್ ಅಂಟು ಅಂಚಿದ್ದಾರೆ ಕಲ್ಲ ಅತ್ತಿಗೆನ ನೆರಡೆ ಗಂಡ ಅತ್ತಿಗೆನ ಆ ಕಾತೊಂದುಲ್ಲರಿಗೆ ಮಾನಿಡು ನೀರ್ಗೆ ಬಿಟ್ಟು ಬರ್ತಿದ್ದೀವಿ ಬರ್ಲಿ ಜೋಪಿ ಪೂರ ಇದ್ದೀನಿ ಇಂಕೂಲೆ ಅಂಚ ಅಂತ ಆರಾಮ್ ಸೆಡುಲ್ಲ ಕೃಷ್ಣ ಇಜ್ಜದ ಅಂಚ ಕೃಷ್ಣ ಎತ್ತಂಡ ಚೊರಗಟ್ಟು ಒಂದಿಪ್ಪೆ ಎಂಕ್ಲು ಹಾಲಿಗೆ ರೀಚ್ ಆನಾಗನೆ ಎದುರು ನಿಶು ಸಚಿತಾ ರೀತು ಪೂರ ಇತ್ತೇರು ಎದುರು ಪನ್ನೀರ್ ಪೂರ ಪಾಡೊಂದು ಇತ್ತೇರು ಕಟ್ಟಿದ್ದು ಪೂರ ಆಂಡು ನನ್ನ ಫೋಟೋಶೂಟು ಮಸ್ತ್ ವೀಡಿಯೋ ಮಲ್ಪೆರ ಆಯ್ತು ಎಂಕೊಂದು ಅಂತೆ ಮಲ್ತೆ ಆತೆ ಕರಿಮಣಿ ಕಟ್ಟುನವಲ್ಲ ಮಲ್ಪೆರ ಆಯ್ತು ಎಂಕೆ ತಿರ್ತಿತ್ತತೆ ಅಂಚ ಮಿತ್ತಡ್ ಫುಲ್ಲು ತೋಜೊಂದಿಜ್ಜ ನಂಚ ವೀಡಿಯೋ ಮಲ್ಪೆರ ಆಯ್ಚಿ ಮದ್ಮೆ ಮಾತ್ರ ಮಸ್ತ್ ಪೊರ್ಲುಡಾಂಡು ಮಸ್ತ್ ಜನ ಬಾಯ್ದಿತ್ತಿರ ಕೆಲವು ರಿಲೇಷನ್ ಅಕ್ಲ ಪೂರ ತಿಕ್ಕೇರು ಪಾತೆರ ಅಂಚೆ ಎಂದು ಅರ್ನ ಅತ್ತಿಗಿನ 2ನೇ ಮಗಲ್ಲ ಮದಿಮೆ ಅಂಚೆ ಅದು ಲಾಸ್ಟ್ ಮದ್ಮೆತ ಮಸ್ತ್ ಜನ ಬೈದಿತ್ತೇರು ಅಂಚನೆ ಎನ್ನ ಅಕ್ಕನಕ್ಕಳು ಪಂಡ ಎನ್ನ ಮದ್ಮೆ ಒಂದು ಲಲತ ಅಲ್ಲ ತಾತ ಅರೆಗ್ 3 ಜನ ಅಂಜೋಕ್ಲು ಅಂಚ ಮೂಜಿ ಮರ್ಮರರ್ಲ ಉಳ್ಳೇರು ಎನ್ನ ಮಮ್ಮಗೆ ಯಾನೊರ್ತಿ ಮರ್ಮಲು ಇಂಚನೆ ಎಂಕ್ಲು ಮಸ್ತ್ ಜನ ಉಳ್ಳ ಅಕ್ಕ ಮೆಕ್ತಿಜಂಕ್ಲು ಅಕ್ಕುಲ ಲಾಯ್ಕ್ ಬಿದ್ದಾಡಿತ್ತೇರು ನೀತಿ ಅಕ್ಕ ಒಂದು ನೀತಿ ಅಕ್ಕ ಅರ್ಲ ಪೊರ್ಲು ತೋಜಂದಿತ್ತೇರು ಮಸ್ತ್ ಅಂಚನೆ ಪ್ರಿಯಕ್ಕ ಯಾನು ವನಜಕ್ಕ ವಿಜಯಕ್ಕ ಒಕ್ಕ ಸೌಮ್ಯ ಅಕ್ಕ ಎಂಕ್ಲು 2 ಜನ ಉಳ್ಳ ಪಂಡ ಎಂಕ್ಲು ಫಂಕ್ಷನ್ಗಳು ಇಪ್ಪ ಪಂಡ ಫ್ಯಾಮಿಲಿ ಫಂಕ್ಷನ್ಗೆ ಮರ್ಮಲರ್ಲ ಗ್ರೂಪ್ ಎಂಕ್ಲನ ನೆಕ್ಸ್ಟ್ ಡೇ ಪಂಡಲ ಎಂಕ್ಲ ಫೋಟೋ ತೆತ್ತು ಪಾಡ್ವೆ ನಿಕ್ಲೆ ಒಂದು ಫಂಕ್ಷನ್ ಒಟ್ಟಿಗೆ ಇತ್ತು ನಾ ಫೋಟೋ ಪಾಡ್ವೆ ಒಂದು ಪ್ರಿಯಕ್ಕಲ ನೀತಿ ಅಕ್ಕಲ ಒಟ್ಟುಗುಲ್ಲಿರು ತೂವಲಿ ನಿಕ್ಲು ಆಯ್ತು ಎಂಕ್ಲು ಫೋಟೋ ಕುಂತ್ಯ ಈಗ ಕೃಷ್ಣ ಇಜ್ಜಂದು ಅಂತ ಆರಾಮಾದಿತ್ತಂಡು ಅಂಚನೆ ನೆಕ್ಸ್ಟ್ ಮನಸ್ಸಿಗೆ
ವನಸ್ಲ ಮಸ್ತ್ ಲಾಯ್ಕ್ ಇತ್ತಂಡು ವೆಜ್ ಆತ ಇಂಕ್ ಮಸ್ತ್ ಇಷ್ಟ. ಪಲಾವ್ ಇತ್ತಂಡು ಅಂಚನೆ ಬೋಂಡ ಬೊಕ್ಕ ಸ್ವೀಟ್ ಕಾರ್ನ್ ಪೂರ ಪಾಡ್ದು ಮಲ್ದಿತ್ತೆರ್. ಐಟ್ ಬೊಕ್ಕ ಬಾರೆದ ಕಾಯ್ದ ಪಕೋಡ ರವೆ ಪೂರ ಪಾಡ್ದಿತ್ತಂಡು ಎಂಕಂತ ಮಸ್ತ್ ಇಷ್ಟ ಅಂಡು ವನಸ್. ಮುಗಿತ್ತು ಬಿದ್ದಾಡ್ಯ ಮೇಲೊಂಜಿ ನಿದ್ರೆ ಎಲ್ಲ ಆಟ ಬೇಗ ಎಂಚ ಇತ್ತೀನಿ ವನಸ್ಸು ಲಾಯ್ಕಿತ್ತನಂತ ವೆಜ್ ವನಸ್ಸು ಬಾರಿ ಶೂ ಅವು ಹಾಲ್ದ ಪದಾರ್ಥದ ವನಿತಾ ಅಚ್ಯುತ ವನಿತಾ ಅಚ್ಯುತ ಪೈ ಸೆಂಟ್ ಲಾಯ್ಕಿತ್ತನು ವನಸ್ಸು ಕನೋಲಿ ಮದಿಮೇನಿಕ್ಲಿಗ ಹಾಲ್ದ ತಿಪ್ಪೋಲಿ ಮತ್ತೆ ಸತ್ಯ ವನಸ್ ಬಾರಿ ಶೋಕಿತ್ತು. ದುರ್ಗಾ ಪ್ರಕಾಶ್ ಕ್ಯಾಟ್ರಿನ್ ದುರ್ಗಾ ಪ್ರಕಾಶ್ ಕ್ಯಾಟ್ರಿನ್ಗೆ ಮಸ್ತ್ ಲಾಯ್ಕಿತ್ತು ವನಸ್ ಎಂಕಿಷ್ಟ ಅಂಡ್ ವೆಜ್ ಆತ ಪಂಚ ರವೀಂದ್ರ ನಾನು ವೆಜ್ ತಿಂಪ್ಲಾಗೆ ನಾನ್ ವೆಜ್ ಬಿಡ್ತು ಅಲ್ಲ ವೈಟ್ ರೈಸ್ ತೆತ್ತಾನೆ ಪಿರಾವ್ದಾರನ ಸುದ್ದಿಚ್ಚಿ ಅರ್ನೈದು ಬುಡೇದಿ ಬೈದಿಜಿ ಅಂಚ ಬೇಜಾರು ಅದೇ ಜಿತಾನಾಗ ಜಿತಾನೆ ಪಿರಾವ್ದಾರ್ ಒರಿಯಗುಲ್ಲ ಒಂದ್ ಇರ್ತಲೆ ಜೀತಾನೆ ಬುಡೇದಿರ ಚೂರು ಬೆಟ್ಟು ಮಲ್ತೊಂದು ಬೋತ. ಹರೇ ಕೃಷ್ಣ ಎಂಕ್ಲೆ ಮದಿಮೆದಲ್ತ ಬತ್ತದ ಅನ್ನೋ ಒಂದೆ ಫುಲ್ ಬಿಚ್ಚ ಒಂದು ಉಲ್ಲೆ ಪೂರ ಎಂಕ್ಲ ಅಪ್ಪೆಗ್ ಹುಷಾರಿಜ್ಜಿ ಜ್ವರ ಅಲೆ ಸ್ಕೂಲ್ ಹುಡ್ದು ಕಟ್ಬಿಡ್ದಾರೆ ಜಾಂಬುರಿ ಬೋದಿತ್ತಲ್ಲತ ಅಂಚ ಕಾಂಡೆನ ತಾರೆ ತಿರ್ಗುಂಡು ಬನ್ನೋದಿತ್ತಲ್ಲ ಅಂಡೆಲ್ಲ ಕಟ್ಬಿಡ್ಯ ನೋಟ್ಸ್ ಮಸ್ತ್ ಉಂಡು ಅಲ್ಲೇ ಬಾಕಿ ಬರಾರ ಬಟ್ ಇನ್ನು ಎಂಕ್ಲೆ ಮದ್ಮೆ ಹೋಗ್ಬೇಕ ಕಾಲ್ ಮಲ್ತೇರು ಹುಷಾರಿಜ್ಜಿನ ಅಂಚ ರಿಕ್ಷಾಡ್ ತೊಂಬತ್ತೀನಿ ನಿದ್ರೆ ಬೈದು ಜಿತ್ತೆ ಮುಸ್ಕು ಪಾಡ್ನಿ ಎಂಕ್ಲೆ ಇಲ್ಲದ ಅವಸ್ಥೆ ತುಲೆ ಇಡೀ ಕುಂಟು ರಾಶಿ ಅಲ್ಲ ಜಾಂಬುರಿದ ಕುಂಟು ಅರ್ಧ ಪಾಡ್ದಿತ್ತೆ ಒಂಜರೆ ಬಕೆಟ್ ಕುಂಟು ಅರ್ಧ ಪಾಡ್ಯ ಪೂರ ಮಾಡ್ತೀವಿ ಓಡು ಪುರ್ಸೋತೆ ಇಜ್ಜಿ ನಾನು ಆಗ ಬರೆಪ್ಪ ಓಡು ಆಗ ಬರೆಪ್ಪರನೇ ಟೈಮ್ ಬೋಡು ಏತ್ ದಿನ ಅಂಡೆ ನಾನು ರಾತ್ರಿ ಲೇಟ್ ಚೆಪ್ಪನ ಇನ್ನಿಲ್ಲ ಲೇಟ್ ಹಾಕೊಂಡು ಕಣ್ಣುದಿಲ್ಲ ಕೆಂಪು ಆತಂಡು ಇನ್ನಿಲ್ಲ ಲೇಟ್ ಹಾಕೊಂಡು ಓಕೆ ನಾನು ಈ ವಿಡಿಯೋನು ಈ ವಿಡಿಯೋನ ಎಂಡ್ ಮಲ್ಪ ನಾನು ಪೂರ ಆಯ್ ಬೊಕ್ಕ ಕೃಷ್ಣನ ಬರೆಪ್ಪನಾಗ ತಿಕ್ಕೋನಿಕ್ಲೆ.